ಹಾಯ್ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಎಂಚಲ್ಲಾರು ಮಾತಿರಲ್ಲ ಯಾನು ಕಾಂಡೆ ಮೀನಿಗೆ ವೆಯ್ಟ್ ಮಲ್ತೊಂದುಲ್ಲ ಕುದೊಂದು ಅಂಚ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ ನೀತಾ. ಇನಿ ಸಂಡೇ ಅಂಚ ಕೈಪುಗು ಮೀನು ಮಲ್ಪುಗ ಬಂದು ಮೀನು ಇಜ್ಜತೈತೆ ಕಮ್ಮಿ ಮೀನು ಸುಮಾರು ಟೈಮ್ ಅಂತೀನಂದೆ ಅಂಚ ಇನಿ ಮೀನಿಗೆ ತೊಮಿನಿ 100 ರೂಪಾಯಿದ ಮೀನು ಎತ್ತು ಕೊಡ್ತೀರ ಗೊತ್ತಿದೆ ತೋಡಿ ಎತ್ತು ಕೊಡ್ತೀರ ಬಂದು ಹಾಂ ಕನ್ನಲೆ ಬಿಸಲೆ ಕೊರ್ಲಿ ಈ ರೀತಿ ಬಿಸಲೆ ಕಂತು ಕೊರ್ಲೆ ಒಂತೆ ಫ್ರೈ ಮಲ್ಪು ಒಂತೆ ಸಾರು ಮಲ್ಪು ಏತ್ ಕೊಡ್ತೇವೆ ತುಕ ರೆಡ್ ಶೀವಿಂದ ಹಾಳಾತ 16 ಪಂತೇರು ಒಂಜಿ ಜಾಸ್ತಿ ಕೊಡ್ತೇವೆ 13 ಬೇತೆ ನಾನು ಒಂಜಿ ಕೆಂಪುದು ಎತ್ತನು ರಡ್ಡೆ ಬಗೆ ಎತ್ತೀನಿ ಮೀನು ಇಚ್ಚ ಮೀನು ಮಲ್ದಿಚ್ಚಿ ನನ್ನ ಮಲ್ಪೊಡು ನನಗೆ ಅಂಗಡಿ ಪೋತೆ ಅದಕ್ಕೋಸ್ಕರ ಐಸ್ ಕ್ರೀಮ್ ಕಂಪೆ ಬಂದೆ ಮಸ್ತ್ ಸೆಕೆಂಡ್ ತಂಚ ಐಸ್ ಕ್ರೀಮ್ ತಿನ್ಕ ಬಂದು ಐಸ್ ಕ್ರೀಮ್ ಕಂಡ್ರೆ ಬಂತೆ ಈಗ ವೆಯ್ಟ್ ಮಲ್ತೊಂದಿಲ್ಲ ಬೊಕ್ಕ ಮೀನು ಮಲ್ತೊಂದಿತ್ತಂಡ ಅರ್ಧಡೆ ಬರೆಗಾಪುಜತೆ ನೀರಾವು ಬೊಕ್ಕ ವೇಸ್ಟ್ ಆಪ ಐಕಿತ್ತ ವೆಯ್ಟ್ ಮಲ್ತೊಂದಿಲ್ಲ ಒಂಥರ ಸೆಕೆಂಡ್ ಮಸ್ತ್ ಸೆಕೆಂಡ್ ಐಸ್ ಕ್ರೀಮ್ ಬತ್ತಂಡು ಕೋನು ಹೆಂಗೆ ಕೊಂಚ ಅಮ್ಮ ಕೊಂಚು 10 ರೂಪಾಯಿ ಐಸ್ ಕ್ರೀಮ್ ಎತ್ತೀನಿ ಅದು ಒಂಜಿ ರಡ್ಡು ಮೀನು ಫ್ರೆಶ್ ಇತ್ತು ನಾತೆ ಪಕ್ಕ ಪೂರ ಕುರಿದು ಪೋತು ಮೀನ್ದ ಆಸೆಗೆ ಮಾತ್ರ ಗೆತ್ತು ನೋಡಾತೆ ಎಂಕಲ್ಲ ಶುಂಠಿ ಆತಂಡು ತೋಪ ಬೆಂಚ ಆತಂದು ಬಂದು ಏತಿ ಇಡೆಕುಡು ಆತನು ಪಂಡ ತೋಜು ಅಪ್ಪ ಉಂಡು ಏತಿ ಇಡೆಕುಡು ಆತನು ಪಂಡನೆ ಎರೆಗ್ ಮೂಲ ಆತನು ಅವೆಂಕು ಪಾಡ್ದಿನತ್ತು ದೇ ಶುಂಠಿ ಆತೀನಿ ಇಲ್ಲಡೆ ಬೇಕತ್ತನು ಹೀತು ಶುಂಠಿಗೆ ಎತ್ತನು ಮೆಗ್ದಿನ ಮದ್ಮೆದಪ್ಪಾಗ ಅಡಿಗೆದಕ್ಕೂ ಪಾಡ್ದು ಬತ್ತೀನಿ ಅವಾತೀನಿ ಎಂಚ ತೂವರೆ ಸಿಕ್ಕದು ನಾ ಇಡೇಕುಡು ಎಂಚ ಸಿಕ್ಕದಿನ ಮೈರಾಗ ಓ ಅಂಚ ಅದು ಗಿಡ ತೂದು ಗೊತ್ತಾ ಅಂಡಿಗೆರೆಗ ಸುಮಾರು ಉಂಡು ಸುಮಾರು ಕಲೆ ತುಂಡು ಇತ್ತು ಕಲೆ ಉಂಡು ಎಂಕುಲ್ ಏಪಲ ಶುಂಠಿ ಇಜ್ಜಿಡ ನೆಟ್ಟೆ ದೆಪ್ಪುಂಡು ಅಂಚ ಮೂಲುಂಡೆ ನಾ ಕೈಟುಂಡು ಪೊಯ್ ಸೆಕೆ ಎಂಕ ಅಂಚಿದಿಲ್ಲದಗ್ಲು ಇಂಚಿದಿಲ್ಲದಗ್ಲು ಪೂರ ತೂ ಒಂದು ಮೊನ್ನೆ ಮೊಬೈಲ್ ಪರ್ಸನ್ ತಿರ್ಕೊಡು ಅಂಚ ಮತ್ತೆ ಬಂಗುಡೆ ಪುಳಿ ಮುಂಚಿ ಮಲ್ಪುಗ ಬಂದು ಶುಂಠಿ ಬೊಡಿತಾನೆ ಪತತ್ತಿ ಹೋದು ಮುಂಚಿ ಬೊಕ್ಕ ಒಂಜಿ ಉಂಡೆದಾತ ಪುಳಿ ಮುಂಚಿ ಬೊಕ್ಕ ಚೂರು ಮೆದ್ದೆ ಬೊಕ್ಕ ಜೀರಿಗೆ ಬೊಕ್ಕ ಒಂಚೂರು ಪುಳಿಗೆ ತೊನ್ನೋಡು ಬೊಕ್ಕ ಬೋಡ ಅಂದರೆ ಸಾಸಿವೆ ಪಾಡೋಡು ಇಜಿನ ಆಪ್ಷನಲ್ ಅವು ಬೊಕ್ಕ ಎಡೆ ಮುಂಚಿ ಚೂರು ಬೊಕ್ಕ ಕೊತ್ತಂಬರಿ ಬೊಕ್ಕ ರಡ್ಡು ಬೆಳ್ಳುಳ್ಳಿಗೆ ತೊನ್ನಾನು ಬೊಕ್ಕ ಚೂರು ತಾರಾಯಿ ಪುಳಿ ಮುಂಚತ್ತ ಅಂಚ ಚೂರು ತಾರಾಯಿಗೆ ತೊನ್ನೋಡು ನೆಂತ ಪೂರ ಒಟ್ಟು ಪಾಡ್ದು ಕಡೆಗ
ಕಡೆ ಹೊಡೆದು ಒಂಚೂರು ಮಂಜೋಲ್ ಪಾಡೋಡು ಕಣ್ಣಿ ಅರೆ ಪೀತು ಸಣ್ಣ ಆವೋಡು ಭಾರಿ ಸೆಕೆಂಡಿನಿ ಒಂಜಿ ಟೊಮೆಟೆ ಬೊಕ್ಕ ಒಂಜರೆ ನೀರುಳ್ಳಿ ಬೊಕ್ಕ ರಡ್ಡ್ ಮುಂಚಿ ರಡ್ಡ್ ಬೆಳ್ಳುಳ್ಳಿ ಬೊಕ್ಕ ಚೂರು ಶುಂಠಿ ಬೊಕ್ಕ ಬೇರ್ ಸೊಪ್ಪು ಈತ ರೆಡಿ ಮಲ್ದೀತೆ ಕಟ್ ಮಲ್ತದ ಪೂರ ಚೂರು ತಾರದೆಣ್ಣೆ ಬೊಕ್ಕ ಈಗ ಕಟ್ ಮಲ್ದೀತಿನ ಬೆಳ್ಳುಳ್ಳಿ ಬೊಕ್ಕ ಶುಂಠಿ ಪಾರ್ದು ಚೂರು ಫ್ರೈ ಮಲ್ಪೊಡು ಫ್ರೈ ಆಗಿ ಬೊಕ್ಕ ಚೂರು ಕಾಯಿ ಮುಂಚಿ ಪಾಡೋದು ಬೇರ್ ಸೊಪ್ಪು ಬೊಕ್ಕ ನೀರುಳ್ಳಿ ಪಾರ್ದು ನೀರುಳ್ಳಿ ಕೆಂಪನಂತ ಫ್ರೈ ಮಾಡ್ಬೋದು ಮಿಕ್ಕಿತ ಕಟ್ ಮಾಡಿಟ್ಟು ಟೊಮೆಟೊ ಎಲ್ಲ ಪಾಡೋದು ಫುಲ್ ಫ್ರೈ ಮಾಡ್ತೀನಿ ನೆಕ್ ಕಡೆ ದೀತಿನ ಮಸಾಲೆ ಪಾಡೋದು ಬೊಕ್ಕ ಐಕೆ ಏತ್ ಪೋಡಾತು ನೀರು ಪಾಡ್ದು ಉಪ್ಪು ಪಾಡ್ದು ಕೊದ್ದೆರೆ ದಿಗೋದು ಮಸಾಲೆ ಕುದ್ದಿದ ಬೊಕ್ಕ ಮೀನು ಪಾಡೋಡು ಕೊದ್ದಿಂಡು ನೆಕ್ಕಿತ್ತೆ ಲಾಸ್ಟಿಗೆ ಕೊತ್ತಂಬರಿ ಸೊಪ್ಪು ಪಾಡ್ನ ಪಿಲೋ ತಾನೆ ಜೋದಿನ್ ಪಿಲೋ ಓ ಪಿಲೋ ಅಯ್ಯದಲ್ಲ ಬುಲ್ತಂದು ಎಪ್ಪಿನ ಅಯ್ಯನ ಜೊತೆ ಒಂಜಿ ಪುಚ್ಚೆನ್ ನಾಯಿ ಪಸದು ಅಯ್ಯ ಮಸ್ತ್ ಪೊರ್ಲಿತ್ತೆ ದಪ್ಪ ಬೀಲ ಸೇಮ್ ಆಗಲು ತೂವರೆಗೆ ಆಂಡ ಅಯ್ಯನ ಒಂಚೂರು ದಪ್ಪ ಬೀಲೆ ಮನ ಒಂಚೂರು ಸಪುರು ಅಯ್ಯಕ ಇದ್ದು ಅವು ರಡ್ಡು ತಿಂಕಲ ಅವು ಆಂಡಲ ಏಲೆ ತೋಂದಿಪ್ಪಿನ ಇಪ್ಪುನಾಗ ಪೆಟ್ಟು ಪಾಡೋಂತೆ ಇತ್ತೆಲ್ಲ ತೊಂದಿಪ್ಪಿನ ಅದ ಬಿಲ್ಲೋ ಇತ್ತೆ ನಿಕ್ ನೆನಪಪ್ಪನಯನ ಅಂದ ಅಂದಬ್ಬೆ ಅಂದ ಇತ್ತೆ ನಿಕ್ ನೆನಪಪ್ಪನಯನ ಪೋನ್ ಆಂಡ ನಿದ್ರೆ ನಿನ್ನ ಆಂಡ ಲಕ್ ಜಪ್ಪು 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 ಜಪ್ಪಲಾ ಆವ್ ಜಪ್ಪು ಉನ ಸಾದು ಇತ್ತ ಕುಲ್ದಿನಿ ಈ ವಿಡಿಯೋ ನಿಡೆಗೆ ಏನು ಮಲ್ತೊಂದುಲ್ಲೆ ಎನ್ನ ಇನ್ನಿತ ವಿಡಿಯೋ ನಿಗಲಿಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬೊಕ್ಕ ಕಮೆಂಟ್ಸ್ ಮಲ್ಪಲೆ ಬೊಕ್ಕ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ಪಂದೆ ವಿಡಿಯೋ ತೂವೊಂದುಲ್ಲ ರಗುಲ್ ಮಾತ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು.